ಮೇರ್ ಉಗ್ಗಪ್ಪ ಪೂಜಾರಿನ ಮಗಲ್ ಮೂಡಬಿದ್ರೆ ವಸಂತಿ ಪೂಜಾರಿ ಮೂಡಬಿದ್ರೆ ಪಂದ್ ಮಲ್ಲ ಕೃಷಿಕೆ ಮೇರ್ಡ ಒಂಚೂರು ಕೃಷಿತ ಬಗ್ಗೆ ಮತ ನಮ ಕೇನ್ಕ ಇತ್ತೆ ಸುಗ್ಗಿದ ಕಂಡದ ಬಗ್ಗೆ ಒಂಚೂರು ರಡ್ಡ್ ಪಾತೆರ ಪಲ್ಲೆ ಪಲ್ಲೆ ಮಾರೆ ಬಾಯ್ ಬಾರ್ ಪೂಜಾ ಬೊಕ ಪಟ್ಲ ಮಲ್ದೆ ಅವು ಮಲ್ದೆ ಒಂದು ಮಲ್ದೆ ಪತ್ತೆ. ಹಲೋ ನಮಸ್ಕಾರ ಮಾತಾಡಿ ಎಂಜೋಲ್ಲರ್ ಮಾತಾಡಲಿ ಏನಂತ ಸೂಪರ್ ಆದಿಲ್ಲ. ಸಬ್ಸ್ಕ್ರೈಬ್ ಮಲ್ಪಂದು ವಿಡಿಯೋ ಬಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನಮ್ಮ ಅಗ್ರಿಕಲ್ಚರ್ ಬೇಸ್ಡ್ ವಿಡಿಯೋ ಮಾತ ಇಷ್ಟ ಆಪುಂಡ ತೂಪಾಡ ತೂಲೆ. ಓಕೆ, ಇನ್ನಿತ್ತ ವಿಡಿಯೋ ಏನ ಪನ್ನಾಗ ಸುಗ್ಗಿದ ಕಂಡ ಸುಗ್ಗಿ ಜಿಂದ ಕೊಲಕೆ ಒಂದು ಪರ್ಬರ್ದು ಬಕ್ಕ ನಾಡಿನ ಕೆಲವು ಕೊಲಕೆ ಅನ್ಪೇರಿ ಅಂಡ ಸೆಕೆಂಡ್ ಬುಲೆನ್ ಸುಗ್ಗಿಂದೆ ಪನ್ಪುನು. ಸೊ ಸುಗ್ಗಿದ ಕಂಡದ ಅಲ್ಪ ಪೊಲ್ಲೆ ಒಂದು ಊಲ ನಮ್ಮ ಕಂಡ ಹತ್ತು ಜಸ್ಟ್ ವಿಡಿಯೋ ತೋಪಾರೆಗೋಸ್ಕರ ಬೈದೀನಿ. ದಾಬಣ್ಣ ನಮ್ಮ ಮಲ್ತೊಂದಿಜ್ಜ ನಮ್ಮ ಕಂಡ ಮಸ್ತ್ ದೂರ ಉಪ್ಪುನು ಅಂಚ ಮಲ್ತೊಂದಿಜ್ಜ. ಸೊ ಮಲ್ಲಜ್ಜಿ ನಿಕಲೆಗ್ ತೋಪಕಂದು ಇಡೆ ಬತ್ತಿನಿ ಮೂಲೆ ನಮ್ಮಲ್ಪನೆ ಬೈಲ್ಡ್ ಇಪ್ಪುನೊಂದು ಕಂಡೋಲು. ಒಂದು ಕಂಡದ ವಿಶೇಷತೆ ಏನು ಪನ್ನಗ ಪಂಡ ಒಂದು ಬುಲೆತ ಒಂದಕ್ಕೆ ಫುಲ್ ಸುತ್ತ the ಒಂದು ಈ ಕಂಡೋಡು ಕರೆಕ್ಟ್ ಗೊತ್ತಾಪುಂಡು ನಿಕಲೆ. ಓಕೆ, ಸುತ್ತದ ಪಜಿರ್ ದೆತ್ತದು ಇಂಚ ಬರಿ ಮಣ್ಣು ಪೂಜೆ ಬರಿ ಮಣ್ಣು ಪೂಜಿದ್ ಬೊಕ ಉಂದೆನ್ ಹೆಚ್ಚಾದ್ ನಡ್ಪುನು. ಬಟ್ ಉಂದು ಬಿತ್ತುದ್ನ ಕಂಡ ಬಿತ್ತುದ್ ನೆಟ್ಟ್ ಪಜಿರ್ ಜಾಸ್ತಿ ಬರ್ಪುಂಡು ಉಂದು ನಡ್ಪುನು ಬೊಕ್ಕ ನೆಕ್ಕ್ ಚಳಿ ಬೂರಿನಾತ್ ಎಡ್ಡೆಗೆ. ಉಂದು ಬೈಲ್ ಕಂಡ ಆಯಿನೆಟ್ಟೋಸ್ಕರ ನೀರುದ ಆತೊಂಜಿ ಸಮಸ್ಯೆ ಇಜ್ಜಿ. ಸೊ ನೀರ್ದ ಸಮಸ್ಯೆ ಬರಂದಂಚ ಒಂಜಿ ಮೊಕುಲು ಪಂಡ ಮಸ್ತ್ ಬಂಗ ಬತ್ತುದು ಅವ್ಲು ಮಾತ ಕಟ್ಟ ಮಾತ ಪಾಡ್ದೆರ್ ಅವೆಲ್ಲ ತೋಪವೆ. ಒಂದು ಸತ್ಯಮಾಮನ ಕಲ್ಲ ಕಂಡ ಒಂದು ಬಿತುದಿನ. ಓಕೆ, ಸುಗ್ಗಿದ ಕಂಡದ ಕುದ್ದು ಕುಡೊಂಜಿ ವಿಶೇಷತೆ ಏನ ಪನ್ನಗ ಒಂದೆಡಂತೆ ಮಕ್ಕು ಜಾಸ್ತಿ ಇಪ್ಪುಂಡು ಪಂಡ ಬರ್ಸ ಮಾತ ನೆಕ್ಕ್ ಬೂರಂದೆ ಕೊಯ್ನಗ ಮಕ್ಕದ ಅಂಶ ಜಾಸ್ತಿ ಇಪ್ಪುಂಡು. ಅಲ್ತ್ ಬೊಕ್ಕ ಉಂದೆಟ್ಟ್ ಇಳುವರಿ ಜಾಸ್ತಿ ನಿಜವಾದ್ ನಿಜವಾದ ಇಳುವರಿ ಜಾಸ್ತಿ ಪಂಡ ಮಾತೆರ್ ಮಲ್ತುಂಡ ಒಂದು ಬೊಲ್ಲೊಡು ಮಾತ ಕೊಚ್ಚಿದ್ ಪೋಪು ಪಂಡ ಬೊಲ್ಲೊಡು ಪೋಪುನ ಮಾತ ನೆಟ್ಟ್ ಲಾಸಸ್ ಕಮ್ಮಿ ಇಪ್ಪುಂಡು. ಬಟ್ ಉಂದೆನ್ ಕರೆಕ್ಟ್ ಪ್ರೊಸೆಸ್ ಮಲ್ತುಂಡ ಉಂದೆಟ್ ಲಾಭ. ಆಂಡ ದಾಯೆ ಮಲ್ಪುಜಿ ಪನ್ನಗ ಒಂಜಿ ಉಂದೆ ನವಿಲ್ದ ಬೊಕ್ಕ ಮಂಗೇರ್ಲೆನ ಬೊಕ್ಕ ಪಂಜಿದ ಉಪದ್ರ. ಅಲ್ತ್ ಬೊಕ್ಕ ಕುಡೊಂಜಿ ಸಮಸ್ಯೆ ಏನ ಪನ್ನಗ ನೀರ್ದ ಉಪದ್ರ. ಕುಡೊಂಜಿ ಸಮಸ್ಯೆ ಏನ ಪನ್ನಗ ಇಂಟ್ರೆಸ್ಟ್ ಇಜ್ಜಿ. ಅಂಚ ಮಸ್ತ್ ಸಮಸ್ಯೆಲುಲ್ಲ ಮೇನ್ ಆದ್ ನೀರ್ದ ಉಪದ್ರ ಇಂಚ ಇಂಚ ಬರಿ ಮಣ್ಣು ಪೂಜುಂಡು ಪನ್ಪುಂಡು ನೆಕ್ಕ್. ಸೊ ನೀರ್ದ ಅಲ್ತ್ ಬೊಕ್ಕ ಮಾತಲ ಜನತಲ ಜನಲ ತಿಕ್ಕುಜಿ ಬೇಲೆ ಮಾತ ಬೋಡು ಪಂಡ ಜನ ಮಾತ ತಿಕ್ಕುಜಿ ಒರಿಯರ್ದ್ ಮಾತ ಆಪುನ ಮಾತ ಅತ್ತವು. ಸೊ ಅಂಚಾದ್ ಹೆಚ್ಚಿನಕುಲು ಮಲ್ಪುಜೆರ್. ಬಟ್ ಸುಗ್ಗಿಡ್ ನಿಜವಾದ ಪ್ರಾಫಿಟ್ ಜಾಸ್ತಿಗೆ ಗೊತ್ತುಜಿ. ನಮ ಒಂಜಿ ದುಂಬು ಮಲ್ತಿತ್ತ ಒಂಜಿ ಇತ್ತೆ ಮಲ್ಪುಜ ತೂಕ ನಾನು ಫ್ಯೂಚರ್ಡ್ ಮಲ್ಪರ್ಲೆ ಯಾವು. ಸೊ ಒಂದು ಪುರಿ ಅಟ್ಯಾಕ್ ಆತ ಮುಲ್ಪ ಮುಲ್ ತೂವೊಲಿ ನೀರಿನ ಪಂಡ ಉಂದು ಒವ್ಲ ಗೌರ್ಮೆಂಟ್ ದಕುಲು ಮಾತ ಕಟ್ಟದ್ ನತ್ತು ಕಟ್ಟ ನಿಜವಾದ ಅಗ್ರಿಕಲ್ಚರ್ ಗೌರ್ಮೆಂಟ್ ದಕುಲು ಸಪೋರ್ಟ್ ಮಲ್ಪೊಡು ಮಲ್ಪೆ ಅನ್ಪೆರ್ ಯಾಪ ಮಲ್ಪೆರ್ ಗೊತ್ತುಜ್ಜಿ. ಉಂದೆನ್ ಮೊಕುಲೆ ಮಾತ ಕಲ್ಲು ಮಾತ ಪಾಡ್ದ್ ನೀರು ಕಟ್ಟದ್ ದೀತಿನಿ. ಗೌರ್ಮೆಂಟ್ ದಕಲ್ನ ಸಪೋರ್ಟ್ ಕಾತುಂಡ ಆಪುಂಡು ಅಕಲ್ನ ಮಸ್ತ್ ಪ್ರೊಸೆಸ್ ಮಸ್ತ್ ಸ್ಲೋ. ಸೊ ಏರ್ಲ ತೂವೊಂದಿತ್ತಡ ಒಂಜಿ ಮಲ್ಪಾಲೆ ಆಯ್ನಾತ್ ಬೇಗ ಮಲ್ಪವಾಡ. ಮೂಲು ತೂವೊಲಿ ಫುಲ್ ತರ್ಪಲ್ ಮಾತ ಪಾಡ್ದ್ ಕಟ್ಟುದ್ ದೀತೆರ್. ಮಸ್ತ್ ಡೀಪ್ ಉಂಡು ಪಂಡ ಸುಮಾರು ನೀರು ಮೂಲು ಸ್ಟಾಕ್ ಆಪುಂಡು ತರ್ಪಲ್ ಪಾಡ್ನೆಟ್ಟೋಸ್ಕರ. ಪೊಯ್ಯ ತರ್ಪಲ್ ಮಾತ ಗೋಣಿ ಪೊಯ್ಯ ಪಾಡ್ದ್ ಗೋಣಿ ಅಟ್ಟಿ ಹಾಕುದ್ನಂದ್ I think. ದಾಯೆ ಯಾವೊಂದು ಮಲ್ಪುನ ಇತ್ತಿಜಿ ಬಿಸಿ ಇತ್ತೆ ಬೇಲೆಡ್ ಇತ್ತೆ ಅಂಚ ಬರ್ರೆ ಆತಿಜಿ ಎಂಕ್. ಅಕುಲೆ ಮಲ್ದಿನಿ ಸಚಿವನಕುಲು. ಬಟ್ ಉಂದು ಇಂಚ ಮಲ್ತುದು ಅಕಲ್ನ ಕಂಡಗು ಎಂಚ ಲಾಭ ಅಂಚನೆ ನಮಕ್ಲ ಅಲ್ಪ ತೋಟದ ಅಲ್ಪ ಮಾತ ಲಾಭ ಉಂಡು. ದಾಯೆ ಪಂಡ ನೀರು ಸ್ಟಾಕ್ ಆನಗ ನೀರು ಉಂತಿನಾದಾಗ ಪಸೆ ಜಾಸ್ತಿ ಆಪುಂಡು ನೀರ್ದ. ಅದಾಗ ತೋಟೊಲೆಗ್ ಮಾತ ನೀರ್ದ ಅಂಶ ಜಾಸ್ತಿ ತಿಕ್ಕುಂಡು. ಎನ್ನ ಮೂಲೆ ಮಿತ್ತ್ ಇಪ್ಪುಂಡು ಇತ್ತೆ ಎಕಡದೊಂಜಿ ವೀಡಿಯೋ ತೂಯರ್ ನಿಕುಲು ಮಾತ ವೀಡಿಯೋ ಒಂಜೇ ದಿನ ಮಲ್ತೊಂದಿಲ್ಲೆ. ಅತ್ರ ಬುಡ್ಪುನ ಬೇತೆ ಬೇತೆ ದಿನ. ಸೊ ಉಂದೊಂಜಿ ಎಡ್ಡೆ ಪಂಡ ನೀರ್ ಮಾತ ಕಟ್ಟ ಪಾಂಡ. ಸೊ ಒಂದು ಈತೆ ಸುಗ್ಗಿದ ಕಂಡದ ಬಗ್ಗೆ ಎಂಕ್ ಜಾಸ್ತಿ ಇಂದೆತ ಕಂಡದ ಬಗ್ಗೆ ಮಾತ ಆತ್ ನಾಲೆಜ್ ಇಜ್ಜಿ. ಒಂಜಿ ವಿಡಿಯೋ ಮಲ್ಪೊಡು ಬೊಕ ಒಂಜಿ ವಿಡಿಯೋ ಬುಡೊಂದುಪ್ಪುಕ ಬೊಕ ಹೆಚ್ಚಿನ ಕೆಲೆ ಪಂಡ ನೇಚರ್ ಮಾತ ತೂನ ಖುಷಿ ಆಪುಂಡು. ಐಕೋಸ್ಕರ ಒಂಜಿ ಕಂಡದ ಮಾತ ವಿಡಿಯೋ ಮಲ್ತಿನಿ. ಇತ್ತೆ ಕಂಡದ ಗ್ರೀನ್ ಗ್ರೀನ್ ಮಾತ ವ್ಯೂ ಇತ್ತುಂಡ ಹೆಚ್ಚಿನಕಲೆಗ್ ಒಂಜಿ ಪಿದಾಯ್ಡ್ ಮಾತ ಇತ್ತಿನಕಲೆಗ್ ದಾದನ ಒಂಜಿ ಊರ್ದ ಮಾತ ತೂಕಂದ್ ಎನ್ನುಂಡು ಐಕೋಸ್ಕರ ಮಲ್ತಿನಿ. ಬೊಕ ಊರುಡು ಇತ್ತಿನಕಲೆಗ್ ಇತ್ತಿನನೆ ಒಂದು ಕಲಿತ ಮಿತ್ತ್ ಪೋಪುನ ಎಂಕ್ ನನ ಕಲಿ ಮುರ್ರೆ ಕಲ್ಪರೆ ಉಂಡು ದಾಲ ಅವಡಂಜಿ ಅವು ಒಂಜಿ ಕಲ್ಪೊಡು. ಅವು ಕಲ್ಪುನ ಅಂಚ ಇಜ್ಜಿ ಅವು ಈಸಿ ಇಜ್ಜಿ ಮಸ್ತ್ ಬಂಗ ಉಂಡು. ಎಂಕೊಂದು ಹೈಟ್ ಪಂಡ ಪೋಡಿಗೆ ಅಂಚಾದ್ ಬಂಗ. ಸೊ ಒಂದು ವಿಡಿಯೋ ಈತೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಿ ಇಷ್ಟ ಆಜಿಂಡ ಡಿಸ್ಲೈಕ್ ಮಲ್ಪಿ ಏನ ಬೋಡಾಂಡ ಮಲ್ಪಿ. Thank you for watching, bye bye. Next video ತೂಕ. ಉಂದೆತ್ತ ಬಗ್ಗೆ ಎಂಕ್ ಜಾಸ್ತಿ ಮಾಹಿತಿ ಗೊತ್ತಿಜ್ಜಿ. Bhat and Bhat YouTube channel ಬುಡ್ದಿತ್ತೆರ್ ಬರಾನಿ ಐಟ್ ಕರೆಕ್ಟ್ ಬ್ರೀಫ್ ಆದ್ ಮಾಹಿತಿ ಬೋಡಾಂಡ ಐಟ್ ನಿಕುಲು ತೂಲೆ. ಬಾಯ್ ಬಾಯ್.